ಸ್ವಾಮಿ ಮಾಯದಪ್ಪ ಮಂತ್ರಮೂರ್ತಿ ಬ್ರಹ್ಮತ್ವ ನೂಲುಪ್ಪಾಲು ಗುತ್ತಮಲ ಸ್ಥಾನ ನಾಲ್ಕರ ಮಾಗಣೆ ಕೂರ್ದಿನ ಕೂಟ ದೈವನಪೀಂಚಿನ ಸಂಸಾರುಡು ಮೆಗ್ಗೆಬಲೆಯೆ ಅಪ್ಪೆಬಾಲೆ ತೆಗೆತ್ತಂಗಡಿ ತಮ್ಮಲಾರ್ವದೆ ತಿದಪೆರಪ್ಪೆ ಪೊದ್ದೆ ಇಷ್ಟೆ ರಾಶಿದ ಕುಟುಂಬನು ರಾಶಿಡು ದಿವೊಂದು ನಮ್ಮ ಗ್ರಾಮಡು ವೈಬೋಡು ರಾಜ್ಯಭಾರ ಮಲ್ಪುನ ಒಡೆಯ ಲಕ್ಷ್ಮೀ ಜನಾರ್ದನ ದೇವೇರ್ನ ಅಷ್ಟಪಾದಕು ತರಬಗ್ಗು ಒಂದು ಅರ್ಧ ಸಾಲ್ಮು ಕೊಡುಗುಲ್ದಿನ ಗಂಡಿಡುಗುಲ್ದಿನ ಗಣಪತಿ ದೇವೇರ್ನ ಮನಮೆಚ್ಚ ಒಂದು ಮಾಗಣೆ ಕಾತೊಂಬತ್ತಿನ ಮಾಲಿಂಗೇಶ್ವರ ಮಾಗಣಪತಿ ದೇವೇರ್ನ ಚಿತ್ತ ಬಸೊಂದು ஒரு ಬೇರೆ ಕಡಿಕೇಶ್ವರಿನ ಆಧಾರ ಪತೊಂದು ರಾಜ್ಯ ಜಿಮಾ ಜಿಮಾರಿ ಬಂಟನ ಸಾರಥಿನ ಮಲ್ತೊಂದು ಎಡ್ಮೂರ ವೈದ್ಯರ್ಲ ಕೆಮ್ಮೆತ ಬೇರೆ ಬೇರೆನ ಸಾಯ ಪತೊಂದು ಬಂಗಾರದರಡು ವಜ್ಜುಡು ವಶಾತಿನ ನಾಗಬೆರ್ಮೆರ ಚಿತ್ತ ಸಲತನಾಗನ ಪಂತನು ಪತೊಂದು ಸಂಸಾರದ ಕರಿದು ಬೈನ ಗುರು ಹಿರಿಯರಿಗೆ ತರಬಗ್ಗವೊಂದು ರಾಜಗುಡಿಗಳ ಭಕ್ತರನ ತನ್ನ ಮಧ್ಯೆ ಮಾಯದಪ್ಪ ಮಂತ್ರಮೂರ್ತಿಗೆ ತರಬಗ್ಗಾದ ಮಲ್ಪುಂಚಿನ ಪ್ರಾರ್ಥನೆ. ಸ್ವಾಮಿ ಮಾಯದಪ್ಪ ಮಂತ್ರಮೂರ್ತಿ ಕೈಲಾಸ ಪರ್ವಟು ಪಾರ್ವತೀದೇವಿ ಆಲೋಚನೆ ಮಲ್ತದು ಯೋಚನೆ ಮಲ್ಪುಂಚಿ ಕಾಲ ನಾಲನೇ ಯುಗ ಕಲಿಯುಗ ಬರ್ಪುಡು ಕಲಿಯುಗಡು ಧರ್ಮನೇ ಅಧರ್ಮಾಪುಡು ಕರ್ಮನೇ ಕೈಯೊಡ್ಡು ನಂಚಿನ ಸಂದರ್ಭ ಬಸೊಂದು ಜಗತ್ತಿಗೆ ಜಪ್ಪುಡು ಬಂಬಿನ ಮನವರಿಗೆ ಮಲ್ತಿನಂಚಿನ ಪೊರ್ತುಡು ದಾದನ ಕುಂಡಾಲ ಜಂತ್ರಿ ಕುಂಡಾಲ ಮಂತ್ರಿ ಆಲುದ್ದ ನೀರುಡು ಜಪಗರ್ಪುಂಚಿ ಪೊರ್ತು ಜಪಗರ್ಪು ಪರ್ತುಡು ಪಾರ್ವತಿಯವರು ರೂಪನು ತತ್ತೊಂಡ ಸುಣ್ಣದ ಕಲ್ಲದ ಒರುವಾದ ಕುಂಡಾಲ ಜಂತಿರಿನ ಸೆರಂಗಿಗೆ ಬೂರುಂಡ ಗುಪ್ಪಿದೇವರ್ನ ಬಲಬಾಗುಡು ಮನೆದೇವರ್ನ ಎಡಬಾಗುಡು ಪೂಜೆ ಪೂಜೆ ಬೇರೆ ಪರ್ದಡು ಭಜನೆ ಮಲ್ತೊಂಡು ಬರ್ತೇರುಂಡಲ್ಲ ಸುಂಟಾಡಿ ಬೆರ್ಕೆಡು ಕರಿಯ ಬೈದ ಬಗ್ಗೆ ಕಾಂತು ಬೈದೆ ಕಲ್ವೆರಗಾಕೆರೆ ಹೆಚ್ಚಾದ ಬೋಡು ಕಲ್ವೆರನ್ ಬತ್ತನ ದೈವ ಬೋಡು ಒಂದು ಮನವರಿಕೆ ಮಲ್ಪುಂಚಿ ಪೊರ್ತು ಆ ಪೊರ್ತುಡು ದಾದನ ಸುಟ್ಲಾಡಿ ಬೆರ್ಕೆಡು ಕಾಂತು ಬೈದೆ ಮನವರಿಕೆ ಮಲ್ಪುಂಚಿ ಪೊರ್ತು ಬೋಲದ ಗ್ರಾಮಡು ತನ್ನ ಮಿತ್ರಾಯನಂಚಿನ ಪದ್ಧತಿ ಬೈದಗೆ ಕೋಪಿಂಚಿಕ್ಕಾಲ ದೂರೋಡು ಬತ್ತಿನ ಕಾಂತು ಬೈದನು ಮುಟ್ಟಗುಲು ಎತ್ತೊಂಡೆ ದಾನಿ ಬತ್ತ ಬತ್ತಿತ್ತಿನ ಕಾರ್ಯಗಜ್ಜದಾನಿ ಹಿಂದಕ್ಕೇನಂಡೆ ತುಲಾ ಎನ್ನ ರಾಜಡು ಕಲ್ವೆರಗಾಕೆರೆ ಹೆಚ್ಚಾದ ಪೋತೇರು ಕಲ್ವೆರನ್ ಬತ್ತನ ದೈವ ಬೋಡು ಒಂದು ಕೆಣ್ಣಂಚಿ ಪೊರ್ತುಡು ತುಲಾ ಕಲ್ವೆರನ್ ಬತ್ತನ ದೈವ ನಮ್ಮ ರಾಜ್ಯೋಡು ಇಜ್ಜಿ ನನ್ನ ಕೇರಳ ರಾಜ ಕೇರಳ ರಾಜ ಪೋಡು ನಾಂಡ ಅಲ್ಪ ದಿಕ್ಕು ಬಂಟೇರು ಕಾಣಲಕ್ಕೇರು ಚಂದ್ರಗು ಚಂದ್ರ ಜಪ ಕರ್ತೇರು ಸೂರ್ಯಗು ಸೂರ್ಯ ಜಪ ಕರ್ತೊಂಡೇರು ನನ್ನ ಈ ರಾಜಗೂ ಬೆರಿಬಾಡಂಡೇರು ಕೇರಳ ರಾಜಗೂ ಬಿದಡಂಡೇರು ಕೇರಳ ರಾಜಗೂ ಪೋದು ಪೋದು ಕುಂಟಾಲ ಜಂತ್ರಿನ ಇಲ್ಲಗ ಪೋಪಿಂಚಿ ಪೊರ್ತುಡು ಏರಪ್ಪ ದಾನಿ ಬತ್ತಾರಂದು ಕೆನ್ನಂಚಿ ಪೊರ್ತುಡು ತುಲೆ ಎನ್ನ ರಾಜಡು ಕಲ್ವೇರ ಕಾಕಿಡು ಬಾಲರೆಜ್ಜಿ ಬದುಕರೆಜ್ಜಿ ಎಂಗಲಗಂಜಿ ಕಲ್ವೇರ ಬತ್ತಲ ದೈವ ಬೋಡು ಒಂದು ಕೇನುಂಡೇರು ಆ ಬರ್ತುಡು ಬಂಡೇರು ವಾ ದೈವ ಬೋಡು ಒಂದು ಕೇಂಡೇರು ಮಲಭೂತ ಮೈಸನ್ನಯ್ಯ ಪಿಲಿಭೂತ ಪಿಲ್ಚಣ್ಣಿ ನಾಲ್ಕೈತ ಎಡಮಕೈತ ಶಕ್ತಿ ಉಂಡು ಬೋಡಾದಿಕ್ಕೆ ನಂಚಿನ ಪೊರ್ತು ದನಾದ ಆ ದೈವಲು ಎನ್ನ ಬರ್ಕದ ಬಾ ಮಾಡುವುದಲ್ಲ ಕಮ್ಮ್ಯಾದು ಪೋತುಜ ಕೊರ್ಪರನಂಡ ಗುರುಬ್ಬಿ ದೇವಿನ ಬಲಬಾಗುಡು ಮನದೇವರ ಎಡಬಾಗುಡು ಇತ್ತಿನಂಚಿನ ಕಪ್ಪು ಮಾನೆಗೆ ಬೊಲ್ದು ಬಟ್ಟಬಾರ್ದು ಕದ್ರಿನ ಮುಡಿ ಕಾಲಿಕಾರೂಪು ತಾಳ್ದಿನಂಚಿನ ಶಕ್ತಿನ ಬೋಡು ಒಂದು ಕೆಂಡೇರು ನಾ ಕಾದು ಬೈದ ಓ ದೈವಾಂಡಲ ಕೇಂಡ ಅವೊಂಜಿ ದೈವನು ಕೇನಡ ಬಂಡೇರು ತೂಯಿನಗಲ ಕಣ್ಣುಗಳೆಯರು ಕೈದೀತಾನಗಲ ಕೈ ಕಟ್ಪೋಲು ಬಂಡೇರು ಒಂಜಪ್ಪೆಗ್ ಪತ್ತು ಜೋಕುಲುತ್ತಲ ಪತ್ತು ಇಲ್ಲಗ್ ಪೊಗ್ಗೊಲು ಬಂಡೇರು ಅಂಚಿತ್ತಿ ಬರ್ತುಡು ಬೊರ್ಪರನಲ್ಲ ಎಂಕ ಅವೇ ದೈವ ಬೋಡುಂದು ಹಟಕಟಿಯೆ ಚಲಬದಿ ಅಂಚಿತ್ತಿ ಬರ್ತುಡು ನಾ ಪದ್ಮೂಜಿ ದೇಶ ಕಲ್ಪಲ ಪದ್ಮೂಜಿ ಭಾಷೆ ಕಲ್ಪಲ ಬಂಡೇರು ಅಪ್ಪ ಯಾನು ಪದ್ಮೂಜಿ ದೇಶ ಎಂಚ ಕಲ್ಪಲು ಒಂದು ಬನ್ಪುನಂಚಿನ ಪೊರ್ತುಡು ಕಡಗನ್ನುಡು ಕೊಡಿದುಕ್ಕ ಬಿಡ್ಪಿಂಚಿ ಸಮಯ ಆ ಬರ್ತುಡು ಕಾಂತು ಬೈದಾಗ ಎರ್ದ ಪೆರಿಬಟ್ಟುದು ಬಂಡ ನಾ ಎನನುಗಲರ ಈ ಬೈದನ್ನಾಂಡ ನಿಕ್ಕೆಯಾನ ಪದ್ಮೂಜಿ ದೇಶ ತಿರ್ಗಾವೆ ಪದ್ಮೂಜಿ ಭಾಷೆ ಕಲ್ಪಾವೆ ಅಂದ ಬಂಡ ಆ ಬರ್ತುಡು ಪದ್ಮೂಜಿ ದೇಶ ಪದ್ಮೂಜಿ ಭಾಷೆ ಕಲ್ತು ಬತ್ಪಿಚ್ಚಿ ಪೊರ್ತುಡು ಅಂಗಾರಬೋದು ಬುಧಾರದಾರ ಬರ್ಪಿನಂಚಿನ ಆಟಿಡು ಪದ್ಮೂಜಿ ದಿನ ಪೋಪಿನಾನಿ ನನ್ನ ದೈವನು ಒಚ್ಚುಗೊರ್ಪಿಂಚಿನ ಸಮಯ ನಾ ಕಾಂತು ಬೈದ ಇದಮುಟ್ಟ ಎನ್ನ ದೈವ ಆದುತ್ತದೆ ಇನ್ನಿಡು ಬಕ್ಕ ನಿನ್ನ ದೈವ ಜೋಕೆಡು ಬದಲ ಜಾತ್ಯಡು ತೂಲಾ ಬಂಡೇರು ಅವನು ದೇವರೆಂದು ತರಟು ತುಂಬಂದೆ ಕಾಂತು ಬೈದೆ ಕೇರಳ ರಾಜಗ್ ಬೆರಿಬಾಡಿಯೇ ತುಳುವ ನಾಡಗು ಬಂಜಿಪಾಡೊಂಬತ್ತಿ ನನ್ನ ಬತ್ತು ಬತ್ತದ ಬರ್ಪಿಂಚಿ ಪೊರ್ತುಡು ಗೋ ಸಂಪಕಿನ ಮರಗದಂಡು ಕಾಟುಕಲ್ಲುಡು ಗಜಬಾರ್ದು ನಿಜ ಮಲ್ಪುಂಚಿ ಪೊರ್ತುಡು ಆ ಪೊರ್ತುಡು ನಿಜ ರೂಪನು ತೋಜಾಯ ನಾ ಕಾಂತು ಬೈದ ಯಾನು ಕಾಟುಕಲ್ಲುಡು ಕುಲ್ಲುನ ದೈವತ್ತು ಅಂದು ಪ್ರಕಾರವಾದ ದಿಕ್ಕು ಪಗೆನಗಿಲಿಯೇರು ಎಂದು ಕೇಂದ್ರ ಪಗೆನಗಲ ದಾಪ ಇಯಾದು ದುರ್ಜನಗು ಪೂರಡ ಎನನಾದು ದುರ್ಜನಗು ಪಾಡಡ ಕಲತ್ತಿ ಮಲ್ಲುಗ ಕೊಲಬರ ಬಿಡಡ ಅಂದು ಬಂಡ ಆ ಪೊರ್ತುಡು ಕಟ್ಟಮಾರದ ಭೂಮಿ ನ್ಯಾಯ ಪೂರುಂಡು ನನ್ನ ಪಟ್ಟಮಾರದ ನ್ಯಾಯಡು ನಾನಾ ಲಡ್ಡು ಅಪ್ಪಿಂಚಿ ಕತ್ತ ಪೊರ್ತುಡು ನನ್ನ ಕಾಂತು ಬೈದ ಒಂಜಿ ದೈವನು ಕಂದೆಗೆ ಬಂದಿನ ದೂರು ದುರ್ಜನ ಪೋಪನು ಕಟ್ಟಮಾರದ ಭೂಮಿಗೆ ಆ ಪೊರ್ತುಡು ಕಾಂತು ಬೈದ ನಿಲೆಪಡಾಯರು ನಾ ಕಾಂತು ಬೈದ ನಿನ್ನಾಡ ದಸರಾದು ನೀಕಂದಿನ ದೈವಾಡ ದಸರಾದು ಎಂಗಲಿಗೆ ಕಟ್ಟಮಾರದ ಭೂಮಿಡ ಬಾಲರಿಜ್ಜಿ ಬತ್ಕರಿಜ್ಜಿಂದು ಬಂಡೇರು ಅಂಚಿತ್ತಿ ಪೊರ್ತುಡು ದೈವ ಉಡುಪನ ಒಕ್ಕೆಲ್ಲಕ್ವನ ಅಂದಕೇನಂಡೇರು ಅಂದಲ್ಲ ಒಕ್ಕೆಲಾಂಡ ಲಕ್ಯ ದೈವನು ಬಿಡಯ ಅಂದು ಬಂಡೆ ಕಾಂತು ಬೈದೆ ನನ್ನ ತರಟು ತುಂಬಂದು ಪೋಪಿಂಚಿ ಪೊರ್ತು ಆ ಪೊರ್ತುಡು ಪದ್ನಾಲ್ಕು ವರ್ಷದ ಪದ್ಮ ಮಗಲಾದು ನನ್ನ ಪಟ್ಟದಾನಿಗೆ ಮರಳು ಪತ್ತಾಯ ಪಟ್ಟದಾನಿಗೆ ಮರಳು ಪತ್ತಾದು ಪಟ್ಟೊಟ್ಟಿಲ ಬಾಲೆಗೆ ದಡಿಮುಟುದು ದರ್ಶನ ಬರ್ಪಿಂಚಿ ಪೊರ್ತು ಆ ಪೊರ್ತುಡು ಕಾಂತು ಬೈದಾಗ ಪತ್ರ ಆಡುತ್ತಾ ಉಷ್ಟುಲಿಂಬಲಿನ ಬಡೆದು ಬರೆದು ಕೊರಿಯರು ನನ್ನ ಮೂಲೆ ಕುಲ್ಲುನ ಸರಿಯತ್ತ ಬಂಡ ದಿಗ್ವಿಜಯ ಬಿಡಲು ಬಂಡ ಹಲವಾರು ಕೊಟ್ಟಿ ತೆಲವಾರ್ಜಾಗಡು ಪುಂಚ ನಿರ್ಮಾಣ ಮಲ್ಪೊಂದು ಈ ಪಾಪದ ಕುಲಕೋಟಿ ಕುಟುಂಬದ ತನ್ಮಧ್ಯಡು ಯಾವ ಶತಮಾನೋಡು ಬತ್ತದು ಊರ್ದ ಉಂಗುಷ್ಟ ಹರದ ಜಡ ಪಂಪಿನ ಮಾನವರ್ಗೋ ಮತಿಪರ ಸಾಧ್ಯ ಆಗಬೋಗ ಪಂಚಪರ್ವ ಓಮನೇಮನು ಗಟ್ಟಂಬತ್ತಿನ ಮಾಯಾಮೂರ್ತ್ಯಾಂಡಲ ಈ ಕಾಲದಲ್ಲೇ ದೇವರು ಮರಗೊರಿಯರು ಮಾಡಿ ಬುದ್ಧಿ ಪುಟ್ಟಾದೇರು ಇಡೀ ಕುಟುಂಬ ಒಪ್ಪ ತಪ್ಪ ಉಂಡೇರು ಎಂಗಲ ದತ್ತ ಮಿಂಚಿ ದತ್ತೆಗೆ ಕಲ್ಗ ಮಂಡಲದ ಸೇವಕರುಡು ಬಂಪಿನ ನಿರ್ಧಾರಡು ಜತ್ತು ಬಿದಾಡಿಯರು ಜತ್ತು ಬಿದಾಡಿ ಬೇಕಾದ ಕೇನ ದಿನಮನ ಜಬಡಾಯನ ಬರಬಾಕಿಲು ಮಲ್ಪಾಲ ಸುತ್ತ ಮುಂದಿರಿಗೆ ಒತ್ತಾಯಿ ನಂದಲ ದೀಪಾಯಿ ಸುತ್ತೆ ಒಡಪಾಯಿ ಬಂಡೆ ಹೊಸ ಮುದ್ರೇಡು ಕಟ್ಟಿದ ಸಮಕ್ಕಲ್ಲಡು ಅನೇಕ ತರದ ಏರುಪೇರುಪ್ಪು ಏರುಪೇರುತ್ತಿನ ತೆರವುಲ ಸತ್ತ ತೆರಕಾಯಿ ಮತ್ತೊಂದು ಕಡದ ಸಮಕ್ಕಲ ಮೆತ್ತ ಪದ್ನಾಜಿಗಲ ಪರಿಪೂರ್ಣ ಒಂದು ಮೆಯ್ಯಾರ ಮತ್ತು ಬಾಯಾರು.